ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 5/3/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಕ್ಲು ಶರೀರ ಸಹಿತವಾದ ಮಾತ ವಸ್ತುದೊಟ್ಟಿಗೆ ಮಮತ್ವನು ದೆಪ್ಪೊಡು. ಏಪ ನಿಕ್ಲು ಆತ್ಮ ಪಾವನ ಕರ್ಮಾತೀತ ಅದು ಪರ್ ಅಪಗೆ ಇಲ್ಲಗ ಪೈರೆ ಸಾಧ್ಯ. ಪ್ರಶ್ನೆ: ಆತ್ಮಗು ವಾ ಪಾತ್ರೆದೊಟ್ಟಿಗೆ ಮಸ್ತ್ ಪೋಡಿಗೆ ಆಪುಂಡು ಬೊಕ್ಕ ದಾಯಗ್ ಆ ಪೋಡಿಗೆ ಆಪುಂಡು. ಉತ್ತರ: ಆತ್ಮಗು ಶರೀರ ಬುಡ್ರೆ ಮಸ್ತ್ ಪೋಡಿಗೆ ಆಪುಂಡು. ದಯಪಂಡ ಶರೀರದೊಟ್ಟಿಗೆ ಮಮತ್ವ ಉಂಡು. ಒಂಚು ವೇಳೆ ಏರಾಂಡಲ ದುಃಖದ ಕಾರಣ ಶರೀರನ್ ಬುಡ್ರೆ ಇಷ್ಟ ಮಲ್ತೆರಡ ಆಕುಲು ಪಾಪಕರ್ಮದ ಶಿಕ್ಷೆಯನ್ನು ಭೋಗಿಸವಡಾಪುಂಡು. ಸಂಗಮಡು ನಿಕುಲು ಜೋಕ್ಲೆಗ್ ಒವ್ವೆ ಪೋಡಿಗೆ ಹೆಜ್ಜೆ ದಯಪಂಡ ಎಂಕುಲು ಪರತು ಶರೀರನ್ ಬುಡ್ದು ಬಾಬನ ಕೈತಲ್ ಪೋಪ ಪಣದು ನಲ್ಲ ಹೆಚ್ಚಿನ ಖುಷಿ ಆಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕ್ಲೆಗ್ ಒಂಜನೆದಾದ ಜ್ಞಾನದ ರಡ್ಡನೇದಾದ ಭಕ್ತಿ ಪಂಡು ತೆರಿಪವಡಾಪುಂಡು. ಡ್ರಾಮೊಡು ಇಂದು ನೋಂದಣಿಯಾದುಂಡು ಬೊಕ್ಕ ಇಂದೆತ ಆದಿ ಮಧ್ಯ ಅಂತ್ಯನು ಬೇತೇರ್ಲ ತೆರಿಯೊಂದಿಜೀರ ಅಂಡ ನಿಗುಲು ಜೋಕುಲು ತೆರಿಯೊಂದರು. ಸತ್ಯಗೊಟ್ಟು ಸಾವುದ ಪೋಡಿಗೆಜ್ಜಿ ಎಂಕುಲು ಒಂಜಿ ಶರೀರನು ಬುಡ್ದು ನಣಂಜನ ದೆತುನುಡು ಪಣ್ಪುನವು ತೆರಿದುಪ್ಪುಂಡು. ದುಃಖ ಮಲ್ಪುನ ಬುಲಿಪುನ ಪಾತೆರಣೆ ಉಪ್ಪುಜ ಅಂಡ ಅಲ್ಪ ಸಾವುದ ಪೋಡಿಗೆಪ್ಪುಂಡು ಪಂಡ ಮುಲ್ಪ ಸಾವುದ ಪೋಡಿಗೆಪ್ಪುಂಡು. ಆತ್ಮ ಶರೀರನು ಬುಡ್ಪುನೆಡ್ದವರ ದುಃಖ ಆಪುಂಡು. ದಯಪಂಡ ಕುಡ ಕುಡುಂಜಿ ಜನ್ಮನು ಪಡೆದು ದುಃಖನೆ ಭೋಗಿಸವುಡು ಪಣದು ಪೋಡಿಗೆಪ್ಪುಂಡು. ನಿಕುಲಂತು ಸಂಗಮಿಗೊತ್ತಕುಲಾದುಲ್ಲರು ನಿಕುಲಿತ್ತ ಪಿರ ತಿರುಗುದು ಪೋಡು ಪಂದು ತೆರಿಪದೇರು. ಓಡಿಗ್ ಇಲ್ಲಗ್ ಅವು ಭಗವಂತನ ಇಲ್ಲತ್ತೆ ಇಂದುದಾನೆ ಇಲ್ಲತ್ತ ಓಲ್ಪ ಭಗವಂತ ಉಳ್ಳೇರು ಬೊಕ್ಕ ನಿಕುಲು ಜೋಕ್ಲು ಆತ್ಮ ಪೊರೋ ಐನೆ ಇಲ್ಲು ಪಂದು ಲೆಪ್ಪೊಡಾಪುಂಡು. ಅಲ್ಪ ಈ ಶರೀರ ಉಪ್ಪುಜಿ ಎಂಚ ಮನುಷ್ಯರು ಎಂಕುಲು ಭಾರತಡುಪ್ಪ ಇಲ್ಲಲುಪ್ಪ ಪಂದು ಪನ್ಪೇರು. ಅಂಚೆನಿ ನಿಕುಲ ಸಹ ಪನ್ಪರು ಎಂಕುಲು ಮಾತೆರ್ಲ ಪಂಡ ಎಂಕುಲು ಆತ್ಮಲು ಅಲ್ಪ ಎಂಕಲ್ನ ಇಲ್ಲಲುಪ್ಪ ಅಂಚೆನಿ ನಿಕುಲ್ನ ಇಲ್ಲಲುಪ್ಪರು. ಅವು ಆತ್ಮದ ಇಲ್ಲ ಆದುಂಡು ಇಂದು ಜೀವಾತ್ಮದ ಇಲ್ಲ ಆದುಂಡು ಐಕ್ ಮುಕ್ತಿ ಧಾಮ ಪಂದು ಲೆಪ್ಪೊಡಾಪುಂಡು. ಮನುಷ್ಯರು ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪೆರೆ ಅಡೆಗು ಪಯರೆ ಪುರುಷಾರ್ಥ ಮಲ್ಪೇರು. ಭಗವಂತನ ಜೊತೆ ಮಿಲನ ಮಲ್ಪೆರೆ ಮಸ್ತ್ ಖುಷಿ ಇಪ್ಪುಂಡು. ಆತ್ಮಗು ಶರೀರ ಉಂಡು ಇಂದಿತ್ತ ಜೊತೆ ಆತ್ಮಗು ಮಸ್ತ್ ಮೋಹ ಬತ್ತದು ಬಿಡ್ತುಂಡು. ಆಯ್ನೆರ್ದವರ ಒಂತೆದಾದ ಅಂಡಲ ಕಾಯಿಲೆ ಇಂಚಿನವು ಬತ್ತುಂಡು ಪಂಡಿತ್ತಂಡ ಪೋಡಿಗೆ ಆಪುಂಡು. ಒಲ್ಪ ಶರೀರ ಬುಡ್ಪೆನವು ಪಂಡು ಅಜ್ಞಾನ ಕಾಲೊಡ್ಲ ಸಹ ಪೋಡಿಗೆಪ್ಪುಂಡು. ಈ ಸಮಯ ಏಪ ಸಂಗಮೆಗೊಂಡು ಎಂಕುಲು ಇತ್ತೆ ಪಿರ ತಿರುಗುದು ಇಲ್ಲಗ್ ಅತನ ಬಾಬನ ಕೈತಲು ಪೋಡಾಪುಂಡು ಪನ್ಪುನನ್ನು ತೆರಿದರು. ಆಯ್ನೆರ್ದವರ ಮುಲ್ಪ ಪೋಡಿಗೆದ ಪಾತೆರದ ಲೆಜ್ಜಿ ಬಾಬಾ ಮಸ್ತ್ ಎಡ್ಡೆ ಯುಕ್ತಿನ್ ತೆರಿಪದಿರು. ಪತಿತ ಆತ್ಮಲಂತು ಎನ್ನ ಕೈತಲ್ ಮುಕ್ತಿ ಧಾಮುಡು ಬರ ಸಾಧ್ಯ ಇಜ್ಜಿ. ಅವು ಪವಿತ್ರ ಆತ್ಮದ ಇಲ್ಲ ಆದುಂಡು ಇಂದು ಮನುಷ್ಯರನ ಇಲ್ಲ ಆದುಂಡು. ಈ ಶರೀರ ಪಂಚ ತತ್ವರದು ಮಲ್ತು ದಿನ ಆದುಂಡು. ಐನರ್ದವರ ಪಂಚ ತತ್ವಲ ಮುಲ್ಪನೆ ಉಪ್ಪರೆ ಆಕರ್ಷಣೆ ಮಲ್ಪುಂಡು. ಮುಲ್ಪೊಪ್ಪುನ ಆಕಾಶ ಜಲ ವಾಯು ಅಲ್ಪ ಈ ತತ್ವಲು ಉಪ್ಪುಜಿ ಇಂದು ವಿಚಾರ ಸಾಗರ ಮಂಥನ ಮಲ್ಪೆರೆ ಯುಕ್ತಿ ಆದುಂಡು. ಆತ್ಮ ಈ ಮಾತ ಆಸ್ತಿನ ಪಡೆತಿನೆಡ್ದವರ ಈ ಶರೀರದ ಮಿತ್ತು ಮೋಹ ಬತ್ತು ಬಿಡ್ತುಂಡು. ಇಜ್ಜಿ ಪಂಡಿತ್ತನ್ನ ಎಂಕುಲು ಆತ್ಮಲು ಅಲ್ಪ ಒಪ್ಪುನಕುಲಾದುಲ್ಲ ಕುಡ ಅಡೆಗು ಪಾಯರೆ ಈತೆ ಪುರುಷಾರ್ಥ ಮಲ್ತುಂದುಲ್ಲ. ಏಪ ನಿಕುಲು ಪವಿತ್ರ ಆತ್ಮಲು ಆದುಬುಡು ಪೊರೋ ಅಪಗ ಕುಡ ಇಲ್ಲ ನಿಕುಲೆಗು ಸುಖ ತಿಕ್ಕುಂಡು. ದುಃಖದ ಪಾತೆರಣೆ ಉಪ್ಪುಜಿ ಈ ಸಮಯ ಇಂದು ದುಃಖ ಧಾಮವಾದುಂಡು. ಮಿತ್ತಿರ್ದು ತಿರ್ತುಗು ಬತ್ತದು ಪಾತ್ರನ ಅಭಿನಯ ಮಲ್ಪೆರೆ ಪಂಚ ತತ್ವಲ್ಲ ಸೆಲೆತ ಉಪ್ಪುಂಡು. ಶರೀರನಂತೂ ಅವಶ್ಯವಾದ ಪಡೆಯುಡಾಪುಂಡು. ಇಜ್ಜಿ ಪಂಡಿತ್ತಂಡ ಗೊಬ್ಬು ನಡಪೆರೆ ಸಾಧ್ಯ ಇಜ್ಜಿ. ಈ ದುಃಖ ಬೊಕ್ಕ ಸುಖದ ಗೊಬ್ಬು ಮಲ್ತದುಂಡು. ಏಪ ನಿಕುಲು ಸುಖಡು ಪೊರೋ ಅಪಗ ಪಂಚ ತತ್ವದ ಶರೀರದೊಟ್ಟಿಗೆ ಮಮತ್ತೊಪ್ಪುಜೆ ಅವಲಂತು ಪವಿತ್ರ ಆದುಪ್ಪರು. ಶರೀರುಡು ಈ ತೊಂಜಿ ಮಮತ್ವ ಉಪ್ಪುಜಿ ಈ ಪಂಚ ತತ್ವದ ಮಹಮತ್ವನ್ಲ ಸಹ ಬುರ್ದು ಬಿಡ್ಪಾರು. ಎಂಕುಲು ಪವಿತ್ರ ಆದುಪ್ಪನಗ ಅಲ್ಪ ಶರೀರಲ ಸಹ ಯೋಗ ಬಲೊಡ್ದಾಪುಂಡು. ಐನೆರ್ದವರ ಮಾಯೆ ಆಕರ್ಷಣೆ ಮಲ್ಪುಜಿ ಎಂಕಲ್ನ ಆ ಶರೀರ ಯೋಗ ಬಲೊಡ್ದು ಪಡೆಯನಂಚಿನ ಆದುಪ್ಪುಂಡು. ಐನೆರ್ದವರ ದುಃಖನೇ ಉಪ್ಪುಜಿ. ಡ್ರಾಮಾ ಎಂಚ ಅದ್ಭುತವಾದ ಮಲ್ತದುಂಡು. ಇಂದು ಸಹ ಮಸ್ತ್ ಸೂಕ್ಷ್ಮವಾದ ತೆರಿವಿನಂಚಿನ ಪಾತೆರಾದುಂಡು. ಏರು ಎಡ್ಡೆ ಬುದ್ಧಿವಂತೆರಾದುಲ್ಲೇರು ಬೊಕ್ಕ ಸೇವೆಡ್ ತತ್ಪರರಾದುಪ್ಪೆರು ಅಕುಲೆ ಎಡ್ಡೆ ತೆರಿಪೇರೆ ಸಾಧ್ಯ. ಬಾಬಾ ತೆರಿಪೇರು ಧನೊನ್ಗೊರಿ ಎರಡ ಧನ ಕಡಿಮೆ ಆದ ಉಪ್ಪುಜಿ ದಾನ ಮಲ್ಪರು ಪಂಡಿತ್ತನ್ನ ಧಾರಣೆಲ ಸಹ ಆಪುಂಡು. ಇಜ್ಜಿ ಪಂಡಿತ್ತನ್ನ ಧಾರಣೆ ಆಪುನವು ಕಷ್ಟ ಆದುಪ್ಪುಂಡು. ಬರೆಪುನೆರ್ದವರ ಧಾರಣೆ ಆಪುಂಡು ಪಂಡು ತೆರಿಯೊಂಡ್ಚಿ ಬರೆದು ಬೇತೆಕಲ್ನ ಕಲ್ಯಾಣ ಗು ಕಡಪುಡ್ದು ಕೊಡ್ಲೆ. ಆಯ್ನೆರ್ದವರ ಅವು ಬೇತೆ ಪಾತೆರ ಆದುಂಡು.
ನಿಕ್ಲೆಗಂತೂ ಒವ್ವೆ ಕೆಲಸಗೂ ಬರ್ಪುಜಿ. ಕೆಲವರಂತೂ ಕಾಕಜಿಡು ಬರೆದೊಂದು ವ್ಯರ್ಥವಾದ ದಕ್ಕದು ಬಿಡ್ಪೇರು. ಯಾನ್ ಬರೆಪೆ ಅಂಡ ಅವು ಕೂಡ ಕೆಲಸಗೂ ಬರ್ಪುಂಡೆ ಪನ್ಪುನವು ನಿಕ್ಲೆಡ ತಿಳುವಳಿಕೆ ಪೋಡು. ಬರೀ ಒಂದು ದಕ್ವರಿಂದಿತ್ತಂಡ ಐದು ದಾಪುನಂಚಿನ ಲಾಭದಾದ ಉಂಡು. ಇಂದೆಡ್ದಲ ಸಹ ಆತ್ಮ ತನ್ನ ಮೋಸ ಮಲ್ತೊಂದಿನಂಚ ಇಂದು ಧಾರಣೆ ಮಲ್ತೊನಡಾಪುಂಡು. ಬಾಬಾ ಬರೆಪುನೇನು ಕಂಠಪಾಠ ಮಲ್ಪೇರ್ದಾನೆ. ಬಾಬಾ ಅಂತೂ ನಿತ್ಯಲ್ಲ ತೆರಿಪದು ಕೊರೊಂದು ಉಪ್ಪೇರು. ಸುರುಕು ನಿಗುಲು ಬಾಬನ ಜೊತೆ ನಿಖಿಲ ಸಂಬಂಧ ಒಪ್ಪಾಡು. ಬಾಬನ ನೆನಪುಡ್ದೆ ನಿಖಿಲ್ನ ಆತ್ಮ ಪವಿತ್ರ ಆದ ಬಿಡ್ಪುಂಡು ಕೂಡ ಅಲ್ಪಲ ಸಹ ನಿಖಿಲು ಪವಿತ್ರ ಆದುಪ್ಪರು. ಆತ್ಮ ಬಕ್ಕ ಶರೀರ ರೆಡ್ಲ ಪವಿತ್ರ ಆದುಪ್ಪುಂಡು. ಐದು ಬಕ್ಕ ಶಕ್ತಿ ಸಮಾಪ್ತಿಯಾದ ಬುಡುಪುಂಡು ನಿತ್ತನ ಪಂಚತತ್ವದ ಶಕ್ತಿ ಆತ್ಮನು ಸೆಳೆತ ಮಲ್ಪುಂಡು. ಆತ್ಮ ಇಲ್ಲಗ ಪಾಯರೆ ಶರೀರನು ಬುಡುಪುನ ಮನಸ್ಸಾಪುಂಡು. ನಿಖಲು ಪಾವನಾದ ಬೆನ್ನೆರ್ದು ಕುಜಲ್ನ ದೆತ್ತಿನಾಂಚ ಶರೀರನು ನಿಖಲು ಬುಡುಪಾರು. ನಿಖಲು ಜೋಕುಲು ಶರೀರ ಸಹಿತವಾದ ಮಾತ ವಸ್ತುದೊಟ್ಟಿಗೆ ಮಮತ್ತನ್ನು ದೆಪ್ಪೋಡಾಪುಂಡು. ಎಂಕುಲು ಆತ್ಮಲು ಶರೀರ ಹೆಜ್ಜಂದು ಬೈದ ಎಂಕುಲು ಪವಿತ್ರ ಆದುಲ್ಲ ಈ ಪ್ರಪಂಚದ ಜೊತೆ ಮಮತ್ತು ಹೆಜ್ಜಂಡು. ಅಲ್ಪ ಶರೀರನು ಬುಡಿಯರಡ ಏರ್ಲ ಬುಲಿಪುರನ ಹೆಜ್ಜಿ ಒವ್ವೆ ಕಷ್ಟ ಉಪ್ಪುಜಿ ಕಾಯಿಲೆಲ ಉಪ್ಪುಜಿ ಶರೀರದೊಟ್ಟಿಗೆ ಮಮತ್ತು ಒಪ್ಪುಜಿ. ಎಂಚ ಆತ್ಮ ಪಾತ್ರವನ್ನು ಅಭಿನಯ ಮಲ್ಪುಂಡು ಒಂಜಿ ಶರೀರಗೂ ಪ್ರಾಯ ಆದುಪ್ಪುಂಡು ಕುಡ ಕುಡಂಜೆನು ಪಾತ್ರ ಅಭಿನಯ ಮಲ್ಪರೆದುಂಡು. ಬಾಬಾ ಏನನ್ನು ನೆನಪು ಮಲ್ಪುಲೆ ಪಂದು ಪನ್ಪೇರು. ಈ ಜ್ಞಾನ ಬುದ್ಧಿಡುಂಡು ಪವಿತ್ರ ಆದು ಬರುಡು ಪಂದು ಬಾಬಾ ತೆರಿಪೇರು. ಇತ್ತೆಂತು ಮಾತೆರ್ಲ ಪತಿತ ಆದುಲ್ಲೇರು. ಆಯ್ನೆಡ್ದವರ ಪಂಚ ತತ್ವದ ಶರೀರದೊಟ್ಟಿಗೆ ಮೋಹ ಉಂಡು. ಇನ್ನೇನು ಬುಡ್ದು ಬಿಡ್ರೆ ಮನಸ್ಸೇ ಬರ್ಪುಜಿ. ಇಜ್ಜಿ ಪಂಡಿತ್ತಿಂದ ಬುದ್ಧಿ ಪನ್ಪುಂಡು ಶರೀರನು ಬುಡ್ದು ಎಂಕುಲು ಬಾಬನ ಕೈ ತಲುಪೋಡು. ಎಂಕುಲು ಪಾವನಾದ ಬಾಬನ ಕೈ ತಲುಪೋಡು ಬಂದು ಪುರುಷಾರ್ಥನು ಮಲ್ಪುವ. ಬಾಬಾ ನಿಕುಲು ಎನ್ನಕುಲು ಆದುಲ್ಲರು. ಈತೆ ಕುಡ ಏನನ್ನು ನೆನಪು ಮಲ್ತಿನೇ ಆಂಡ ಆತ್ಮ ಪವಿತ್ರ ಆಪುಂಡು ಕುಡ ಈ ಶರೀರವನ್ನು ಧಾರಣೆ ಮಲ್ಪುನ ಎಟ್ಲ ಸಹ ಕಷ್ಟ ಆದುಪ್ಪುಜಿ ಪಂದು ಬಾಬಾ ತೆರಿಪವೇರು. ಎಂಚ ಶರೀರದೊಟ್ಟಿಗೆ ಮೋಹ ಉಪ್ಪುಂಡು ಬಂದಿತ್ತಂಡ ವೈದ್ಯರನ್ನು ಲೆಪ್ಪುವೆರು. ಎಂಕುಲು ಬಾಬನ ಕೈತಲು ಪೋಪ ಪಂದು ನಿಕ್ಲೆಗೆ ಖುಷಿ ಆಪುಂಡು. ಈ ಶರೀರದೊಟ್ಟಿಗೆ ಎಂಕುಲ್ನ ಒವ್ವೆ ಸಂಬಂಧ ಇಜ್ಜಿ ಈ ಶರೀರವಂತೂ ಪಾತ್ರವನ್ನು ಅಭಿನಯ ಮಲ್ಪರೆ ತಿಕ್ಕದುಂಡು. ಅಲ್ಪಾಂಡಲ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಸಹ ಮಸ್ತ್ ಆರೋಗ್ಯವಾದುಪ್ಪುಂಡು. ದುಃಖದ ಪುದರೇ ಉಪ್ಪುಜಿ. ಐನೆಡ್ದವರ ಜೋಕುಲು ಏತೊಂಜಿ ಪುರುಷಾರ್ಥನು ಮಲ್ಪೋಡು. ಇತ್ತೆ ಎಂಕುಲು ಬಾಬನ ಕೈತಲು ಪೋಪ ಐನೆಡ್ದವರ ಈ ಶರೀರೊಂದಾಗಿ ಬುಡ್ದು ಬಯರಬಲ್ಲಿ ಅಂಡ ಓಡಿ ಮುಟ್ಟ ಬುದ್ಧಿನ ಜೋಡಣೆ ಮಲ್ತದು ಪವಿತ್ರ ಆದ ಪುಜರೋ ಕರ್ಮಾತೀತ ಸ್ಥಿತಿ ಇಜ್ಜಿ ಬಂದಿತ್ತಂಡ ಪಾಯರೆ ಸಾಧ್ಯ ಇಜ್ಜಿ. ಈ ವಿಚಾರ ಅಜ್ಞಾನಿ ಮನುಷ್ಯರಿಗೆ ಬರ್ರೆ ಸಾಧ್ಯ ಇಜ್ಜ ಅಂಡ ಎಂಕುಲು ಇತ್ತೆ ಪೋಡಾಪುಂಡು ಪನ್ಪುನವು ನಿಗುಲು ಜೋಕುಲಿಗೆ ಬರ್ಪುಂಡು. ಸುರುಕು ಆತ್ಮೋಡು ಶಕ್ತಿ ಇತ್ತಂದು ಖುಷಿ ಇತ್ತಂದು ಏಪಲ ಸಹ ಪೋಡಿಗೆ ಇಜ್ಜಂಡಿ ಮುಲ್ಪ ದುಃಖ ಉಂಡು. ಆಯ್ನೆಡ್ದವರ ಮನುಷ್ಯರು ಭಕ್ತಿನ ಮಲ್ಪೇರು ಅಂಡ ಪಿರ ತಿರುಗದು ಪೋಪುನ ಸಾದಿನಂತೂ ತೆರಿವಂತಿಜೇರು. ಪೋಪುನ ಸಾದಿನ ಒರಿ ಬಾಬನೆ ತೆರಿಪವೇರು. ಎಂಕುಲು ಬಾಬನ ಕೈತಲ್ಗು ಪೋಪ ಪಂದು ಖುಷಿ ಆಪುಂಡು. ಬಾಬಾ ತೆರಿಪವೇರು ಮುಲ್ಪ ನಿಕ್ಲೆಗ್ ಶರೀರದೊಟ್ಟಿಗೆ ಮೋಹ ಉಂಡು. ಈ ಮೋಹನು ದೆತ್ತು ಪಾಡ್ಲೆ ಈ ಶರೀರ ಪಂಚ ತತ್ವರ್ದು ಜಿಂಜಿದುಂಡು. ಇದು ಮಾತಲ ಮಾಯದ ಆದುಂಡು. ಈ ಕಣ್ಣರ್ದು ಆತ್ಮ ಎಂಚಿನ ಮಾತೆಂತೂ ತೂಪರೋ ಅವು ಮಾಯನೇ ಮಾಯೆಯಾದುಂಡು. ಮುಲ್ಪ ಪ್ರತಿಯೊಂಜಿ ವಸ್ತು ಉರ್ದುಲ ದುಃಖ ಉಂಡು. ಏತೊಂಜಿ ಕೊಳಕುಂದು ಸ್ವರ್ಗುಡಂತೂ ಶರೀರಲ ಫಸ್ಟ್ ಕ್ಲಾಸ್ ಮಹಲ್ ಸಹ ಫಸ್ಟ್ ಕ್ಲಾಸ್ ಆದುಪ್ಪುನಂಚಿನನೇ ತಿಕ್ಕುಂಡು. ಐನೆಡ್ದವರ ಅಲ್ಪ ದುಃಖದ ಪಾತೆರನೇ ಉಪ್ಪುಜಿ. ಎಂಚ ಮಲ್ತಿನಂಚಿನ ಗುಂಪು ಆದುಂಡೋ ಇಂದು ಮಾತ ವಿಚಾರಲು ಬರೋಡತ್ತೆ. ಬಾಬಾ ತೆರಿಪವೇರು ಜೋಕುಲೆ ಬೇತೆ ಎಂಚಿನಲ ತೆರಿಯೊಂದಿ ಜರಂದಿತ್ತಂಡ ಬಾಬನು ನೆನಪು ಮಲ್ತಿನೇ ಆಂಡ ವಿಕರ್ಮ ವಿನಾಶ ಆಪುನು. ಸ್ವರ್ಗುಡು ಪೋಪರು ಎಂಕುಲಂತೂ ಆತ್ಮ ಆದುಲ್ಲ ಈ ಶರೀರ ರೂಪಿ ವಸ್ತು ಐದು ಬೊಕ್ಕ ತಿಕ್ಕದುಂಡು. ಐನೆಡ್ದವರು ಈ ಶರೀರದೊಟ್ಟಿಗೆ ದಯಗ ತಿಕ್ಕದು ಬುರೋಡು. ಇಂದೆಕ್ ರಾವಣ ರಾಜ್ಯ ಪಂದು ಲೆಪ್ಪೊಡ ಆಪುಂಡು. ರಾವಣ ರಾಜ್ಯೋಡು ದುಃಖನೇ ದುಃಖ ಉಪ್ಪುಂಡು. ಸತ್ಯಗೊಟ್ಟು ದುಃಖದ ಪಾತೆರನೇ ಉಪ್ಪುಜಿ. ಬಾಬನ ದಯಪಂಡ ಬಲಹೀನ ಆದು ಬುರ್ತ ದೇಹಾಭಿಮಾನ ಮಾತೆರ್ದಲ ನಿರ್ಬಲ ಆದು ಮಲ್ಪುನಂಚಿನಾದುಂಡು. ಐನೆಡ್ದವರ ಬಾಬಾ ತೆರಿಪವೇರು ಈ ಡ್ರಾಮಾ ಮಲ್ತಿದ್ದಿನಾದುಂಡು. ಇಂದು ಅಂತೂ ಉಂತುದು ಪಯರೆ ಸಾಧ್ಯ ಇಜ್ಜಿ. ಮೋಕ್ಷ ಇಂಚಿನೆತ್ತ ಪಾತೆರಡ ಇಜ್ಜಿ ಇಂದು ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು. ದಯಗಾದು ಚಿಂತೆ ಮಲ್ಪೊಡು. ಏಪಲ ಸಹ ಪನ್ಪೇರು ಓವು ಕಳೆದು ಪೋಪುಂಡು ಅವು ಕೂಡ ಆವಡೆ ಆಪುಂಡು. ಚಿಂತೆದ ಪಾತೆರಣ ಇಜ್ಜಿ ಸತ್ಯಗೊಟ್ಟು ಹಾಲು ಊಲ ಉಪ್ಪುಜಿ. ಮುಲ್ಪಂತೂ ಚಿಂತೆ ಉಂಡು. ಇದು ಡ್ರಾಮಾ ಪಂದು ಬಾಬಾ ತೆರಿಪವೇರು. ನಿಕುಲು ಇಂಚ ಎನ್ನ ಕೈತಲು ಮುಟ್ಟುವರು ಪಂದು ಬಾಬಾ ಸಾದಿನ ತೊಜ್ಪವೇರು. ಬೆಣ್ಣೆಡು ಕುಜಲ್ನ ದೆತ್ತಿನಂಚ ಕೇವಲ ನಿಕುಲು ಏನನ್ನು ನೆನಪು ಮಲ್ತಿನೇ ಆಂಡ ಪವಿತ್ರ ಆಪರು. ಪಾವನಾಪುನ ಯುಕ್ತಿ ಬೊಕ್ಕದಾಲ ಇಜ್ಜಿ ಎಂಕುಲು ರಾವಣ ರಾಜ್ಯೋಡು ಕುಲ್ದ ಪಂದು ನಿಕುಲು ತೆರಿಯೊಂದರು. ಅವು
ಈಶ್ವರ್ಯ ರಾಜ್ಯವಾದುಂಡು ಈಶ್ವರ್ಯ ರಾಜ್ಯ ಬೊಕ್ಕ ರಾವಣ ರಾಜ್ಯದ ಆಟ ಇಂದು ಆದುಂಡು ಈಶ್ವರ ಎಂಚ ಬತ್ತದು ಸ್ಥಾಪನೆಯನ್ನು ಮಲ್ಪೆ ಪಂಡು ಏರೆಗುಲ ಸಹ ತೆರಿದಿಜಿ ಬಾಬಾಗ ಜ್ಞಾನ ಸಾಗರ ಪಂದು ಪನೊಡಾಪನು ಆರೆ ಬತ್ತದು ಮಾತೆಲ್ಲ ತೆರಿಪವೆರು ಇತ್ತೆ ನಿಕುಲು ಮಾತೆತ್ತಲ ಜ್ಞಾನವನ್ನು ತೆರಿಯೊಂದಿ ಉಳ್ಳರು ಕುಡ ಮಾತ ಜ್ಞಾನವನ್ನು ಮರೆತು ಬಿಡ್ತಾರು ವಾ ವಿದ್ಯೆರ್ದು ಎಂಕುಲು ಪದವಿನ ಪಡೆಯಪ್ಪನೋ ಅವು ಮಾತಲ ಮರೆತು ಪೋಪುಂಡು ಸೊರ್ಗುಡು ಪೋಯರು ಬೊಕ ಈ ಮಾತ ಜ್ಞಾನ ಮರೆತು ಪೋಪುಂಡು ಭಗವಂತ ಎಂಚ ಡಬಲ್ ಕಿರೀಟದಾರಿಯಾದ ಮಲ್ಪೇರು ಐನ್ಲ ಸಹ ತೆರೆದಿಜ್ಜರು ಮೊಕುಲೆ ತೆರೆಯೊಂದಿಜ್ಜಂಡು ಐನೆರದವರ ಶಾಸ್ತ್ರ ಇಂಚಿನೇನು ಓದು ನಂಚಿನಕುಲ ಸಹ ಎಂಚ ತೆರಿವೇರು ಅಕಲೆಗ್ ಪ್ರೇರಣೆ ಬರ್ಪುಜಿ ನಿಕುಲು ಬತ್ತದು ಕೇನುವರು ಬಂದಿತ್ತನು ನಿಕಲೆಗ್ ತಕ್ಷಣ ಅರ್ಥ ಆದುಪ್ಪುಂಡು ಇಂದು ಮಾತಲ ಗುಪ್ತವಾದುಂಡು ಬಾಬಾ ಪನ್ಪೆರು ತೋಜುಂಡುದಾನೆ ತೆರಿಯೊಂಡ್ರೆ ಸಾಧ್ಯ ಆತ್ಮನು ತೂತರದಾನೆ ದಿವ್ಯ ದೃಷ್ಟಿರ್ದು ತುಯ್ಯರೆ ಸಾಧ್ಯ ಉಂಡು ತೂಪು ನೆರೆದವರ ತೆರಿಯುನ ಅಂದಲ ಇಂಚಿನ ಪಂದು ಬಾಬಾ ಕೇನುವೆರು ಆತ್ಮ ಮಸ್ತು ಸೂಕ್ಷ್ಮ ಬಿಂದು ಆದುಂಡು ಆತ್ಮ ಅಂತೂ ಮಸ್ತು ಉಂಡು ಪತ್ತು ಇರುವ ಸಾಕ್ಷಾತ್ಕಾರನು ಮಲ್ಪು ಅಂಡ ಒಂಜೆರ್ದುಲ ಒಂತೆಲ ತೆರಿಯೋಜಿ ಗೊತ್ತಾದುಪ್ಪುನ್ಲ ಇಜ್ಜಿ ಮಸ್ತ್ ಜನಕು ಸಾಕ್ಷಾತ್ಕಾರಪುನ ಅಂಡ ಇಂದು ಆತ್ಮನೆ ಅತ್ತು ಪರಮಾತ್ಮನೆ ಪಂಡು ಎಂಚ ತೆರಿದು ಬರ್ಪುಂಡು ವ್ಯತ್ಯಾಸದ ಪಾತೆರಳು ತೆರಿದು ಬರ್ಪುಜಿ ಕುಳ್ದಿತ್ತಿಲೆಕನೆ ಇಲ್ಲಿ ಆತ್ಮಲು ತೋಜುಂಡು ಇಂದು ಆತ್ಮನೆ ಅತ್ತು ಪರಮಾತ್ಮನೆ ಪಂದು ತೆರಿಯರೆ ಆಪುಜಿ ಈತು ಎಲ್ಲಿಯ ಆತ್ಮಡು ಎಸೊಂಜಿ ಶಕ್ತಿ ಉಂಡು ಪಂದು ಇತ್ತೆ ನಿಕುಲು ತೆರಿದರು ಆತ್ಮ ಅಂತೂ ಮಾಲಿಕ ಆದುಂಡತ್ತೆ ಪಾತ್ರನು ಅಭಿನಯ ಮಲ್ಪೆರ ಒಂಜಿ ಶರೀರನು ಬುಡ್ದು ನನಂಜೆನು ದೆತನುಂಡು ಏತೊಂಜಿ ಆಶ್ಚರ್ಯಕರವಾಯಿನ ಪಾತೆರಾದುಂಡತ್ತೆ ಶರೀರಗು ಕಾಯಿಲೆ ಬತ್ತುಂಡ ಅತ್ತುಂಡ ಏರಿ ದಿವಾಲಿಯ ಎರಡ ತೆರಿವೆರು ಇಂದೆರ್ದುಲ ಶರೀರ ಬುಡುಪುನನೆ ಲೇಸು ಆತ್ಮ ಪಿದರ್ದು ಪೋಂಡು ಪಂದಿತ್ತನ ದುಃಖದ ಬಿಡುಗಡೆ ಆಪುನ ಅಂಡ ಪಾಪದ ಪುದೆ ತರೆತ ಮಿತ್ತುದಾನೆ ಅವು ಎಂಚ ಬಿಡುಗಡೆ ಆಪುಂಡು ನೆನೆಪುಡ್ದು ವಿಕರ್ಮ ವಿನಾಶ ಮಲ್ತೊನಡು ಪಂದು ನಿಕುಲು ಪುರುಷಾರ್ಥ ಮಲ್ಪರು ರಾವಣನ ಕಾರಣರ್ದು ಮಸ್ತ್ ಪಾಪಲು ಮಲ್ಪರು ಆಂಡ ಬಾಬಾ ಇಂದೆರ್ದು ಮುಕ್ತಾಪುನ ಯುಕ್ತಿನ ತೆರಿಪೆರು ಏನನ್ನು ನೆನಪು ಮಲ್ತೊಂದು ಪುಲೆ ಪಂದಾತೆ ಪನ್ಪೆರು ನೆನಪು ಮಲ್ತೊಂದು ಶರೀರವನ್ನು ಬುಡೋಡಾಪುಂಡು ಅಪಗ ನಿಕಲ್ನ ಪಾಪ ಮಾತಲ ಸಮಾಪ್ತಿ ಆಪುಂಡು ನೆನಪು ಮಲ್ಪುನ್ಲ ಸಹ ಚಿಕ್ಕಮ್ಮನ ಇಲ್ಲದಲೆ ಕಲ್ತು ಏನನ್ನು ನೆನಪು ಮಲ್ಪನಗ ಮಾಯದ ನಿಕ್ಲೇನು ಮಸ್ತ್ ಸತಾಯಿಸುಂಡು ಗಳಿಗೆಲ ಮರಪದ್ದು ಬಿಡ್ಪುಂಡು ಬಾಬಾ ಸಹ ಇಂದೆತ ಅನುಭವವನ್ನು ತೆರಿಪೆರು ಯಾನ್ಲ ಮಸ್ತ್ ಪ್ರಯತ್ನ ಮಲ್ಪೆ ಅಂಡ ಮಾಯ ಮಸ್ತ್ ಅಡ್ಡಿನುಂಟು ಮಲ್ಪುಂಡು ಇಂದು ಸಹ 2 ಜನ ಜೋಡಿಯಾದ ಜೊತೆಟಿತ್ತನ್ನೆಲ್ಲ ಸಹ ಗಳಿಗೆ ಮರೆತು ಪೋಪ ನೆನಪು ಮಲ್ಪುನವ ಮಸ್ತ್ ಪರಿಶ್ರಮ ಆದುಂಡು ಕ್ಷಣಲ ಅಕುಲ್ಲ ಮಕುಲ್ಲ ನೆನಪಿಗೆ ಬರೋದು ಉಪ್ಪೇರು ನಿಕುಲಂತೂ ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪೋರು ಕೆಲವರಂತೂ ಹರಟೆ ಪಂಡ ಪಾತೆರೊಂದು ಉಪ್ಪೇರು ಕಾಲ ಕಲೆ ಉಪ್ಪೇರು 10-15 ದಿನ ಚಾರ್ಟ್ ಬರೆದು ಬುಡ್ದು ಬಿಡ್ಪೇರು ಇಂದೆಟ್ಟು ಮಸ್ತ್ ಎಚ್ಚರಿಕೆ ಡುಪ್ಪುಡಾಪುಂಡು ಏಪ ಪವಿತ್ರ ಅದು ಪೊರಾಪಕ ಕರ್ಮಾತೀತ ಸ್ಥಿತಿಯನ್ನು ಮುಟ್ಟುದು ಜೈಸ್ವರ ಪಂಡು ತೆರಿದರು ಇಂದು ಈಶ್ವರ್ಯ ಲಾಟರಿಯಾದುಂಡು ಬಾಬನ್ ನೆನಪು ಮಲ್ಪ ನಾವು ಇಂದು ನೆನಪುದ ಸಂಬಂಧವಾದುಂಡು ಇಂದು ಬುದ್ಧಿರ್ದು ತೆರಿಯುನ ಪಾತೆರಾದುಂಡು ಎಂಕುಲು ಬಾಬನು ನೆನಪು ಮಲ್ಪ ಪಂದು ಪನ್ಪಿರ ಅಂಡ ಬಾಬಾ ತೆರಿಪೇರು ಮಕ್ಕಳಿಗೆ ನೆನಪು ಮಲ್ಪನೇ ಬರ್ಪುಜಿ ಪದವಿಲ ವ್ಯತ್ಯಾಸ ಆದುಪ್ಪುನತ್ತೆ ರಾಜ್ಯ ಸ್ಥಾಪನೆ ಆದುಂಡು ಪಂದು ನಿಕುಲು ತೆರಿದರು ನಿಕುಲು ಮಸ್ತ್ ಸರಿ ರಾಜ್ಯವನ್ನು ಮಲ್ತದರು 5 ಬೊಕ್ಕ ಕಲೆ ಹೊಂದರು ಬಾಬಾ ಪ್ರತಿ 5,000 ವರ್ಷದ ಬೊಕ್ಕ ಓದವೆರು 5 ಬೊಕ್ಕ ರಾವಣ ರಾಜ್ಯ ವಾಮ ಮಾರ್ಗೊಡು ನಿಕುಲು ಪೋಪಾರು ಏರು ದೇವತೆ ಆದುಪ್ಪೆರು ಅಕುಲೆ 5 ಬೊಕ್ಕ ವಾಮ ಮಾರ್ಗೊಡು ಬೂರುವೆರು ಆಯ್ನೆಡ್ದವರ ಬಾಬಾ ಗುಹ್ಯವಾಯಿನ ಪಾತೆರನ್ನು ತೆರಿಪವೆರು ಬಾಬನು ನೆನಪು ಮಲ್ಪಲ ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು ಶರೀರವನ್ನು ತ್ಯಜಿಸುದು ಬಾಬನು ನೆನಪು ಮಲ್ಪೋಡಾಪುಂಡು ಬಾಬನು ತೆರಿನಗನೆ ಯೋಗ ಬಲೊಡ್ದು ವಿಕರ್ಮ ವಿನಾಶ ಆಪುಂಡು ಇಂದು ಅಂತೂ ಅಂತಿಮ ಸಮಯದೇ ಆಪುಂಡು ಆಂಡ ಏರ್ಲ ಸಹ ತಿರುಗುದು ಬರ್ರೆ ಸಾಧ್ಯ ಇಜ್ಜಿ ಭಲೆ ಏರೆ ಎಂಚಿನನೆ ಮಲ್ಪಡು ಯಥಾರ್ಥ ಯೋಗನಂತೂ ಯಾನೇ ಬತ್ತದು ಕಲ್ಪವೇ 5 ಬೊಕ್ಕ ಅರ್ಧ ಕಲ್ಪ ಯೋಗ ಬಲೊಡ್ದು ನಡಪುಂಡು ಅಲ್ಪ ಅಂತೂ ಅಪಾರ ಸುಖವನ್ನು ಭೋಗಿಸವರು ಭಕ್ತಿ ಮಾರ್ಗಡು ಮನುಷ್ಯರು ಎಂಚಿನ ಮಾತ ಮಲ್ಪೆರು ಆಯ್ನೆಡ್ದವರ ಬಾಬಾ ಬತ್ತದು ಜ್ಞಾನವನ್ನು ತೆರಿಪನಗ ಭಕ್ತಿ ಪೂಜಿ ಜ್ಞಾನವರ್ದು ದಿನ ಪಂಡ ಬೊಳ್ಪು ಅದು ಬುಡ್ಪುಂಡು 5 ಬೊಕ್ಕ ಮುಲ್ಪ ಓವ್ಯ ಕಷ್ಟ ಅದು ಪೂಜಿ ಭಕ್ತಿ ರಾತ್ರಿ ಆಪುನ ಕಾರಣ ತಿರ್ಗೊಂದುಪ್ಪೇರು ಅಲ್ಪಂತೂ ದುಃಖದ ಪಾತೆರನೆ ಇಜ್ಜಿ ಮಾತ ಪಾತೆರು ಏರು ಮುಲ್ಪದಕ್ಲಾದುಪ್ಪೆರೋ ಅಕಲು ಬುದ್ಧಿಡು ಈ ಪಾತೆರಲು ಬರ್ಪುಂಡು ಇನ್ನು ಮಸ್ತ್ ಸೂಕ್ಷ್ಮ ಪಾತೆರಲಾದುಂಡು ಅದ್ಭುತವಾದ ಜ್ಞಾನವಾದುಂಡು ಇನ್ನೇನು ಬಾಬನ ವಿನಃ ಬೇತೆ ಏರ್ಲ ತೆರಿಪೇರು ಸಾಧ್ಯ ಇಜ್ಜಿ ಮಸ್ತ್ ಕಡಿಮೆ ಜನ ತೆರಿಯೊಣ್ಣುವರು ನಕುಲ್ಲ ಉಲ್ಲೇರು
ಐನೆದವರ ಇಂದು ಸಹ ಡ್ರಾಮುಡು ನೋಂದಣಿಯಾದುಂಡು ಐಟು ಒಂತೆಲ ವ್ಯತ್ಯಾಸ ಇರ ಸಾಧ್ಯಜ್ಜಿ ಮನುಷ್ಯರಂತೂ ತೆರಿವೆರು ಪರಮಾತ್ಮ ಎಂಚಿನ ಮಲ್ಪೆರ ಸಾಧ್ಯಜ್ಜಿ ಅಂಡ ಭಗವಂತಂತೂ ಬರ್ಪನನೆ ಒಂಜಿ ಸರಿ ಬತ್ತದ ನಿಕ್ಲೆಗೆ ಸ್ವರ್ಗಗೂ ಪೋಪುನ ಮಾರ್ಗನು ತೆರಿಪೆವೆರು ಈತ್ತೆನಿಗುಲು ಜೋಗುಲು ಎತ್ತೊಂಜಿ ವಿಶಾಲ ಬುದ್ಧಿ ದಕ್ಲಾದುಲ್ಲರು ಮುಲ್ಪ ರಡ್ಡು ಜಲ್ಲ ಜೊತೆಟುಲ್ಲೆರು ಬ್ರಹ್ಮ ಸಹ ಏರನೆ ತೂಪೆರು ಪಂದಿತ್ತನ ಶಾಂತಿದ ದಾನವನ್ನು ಮಲ್ಪನೇ ಪಂದು ತೆರಿವೆರು ತೂಪು ನೆರೆದವರ ತೆರಿವೆರು ಮೂಕುಲು ಎನ್ನ ಕುಲತಕುಲೆ ಅತ್ತು ಇಜ್ಜೆ ಸೇವಾಧಾರಿ ಜೋಕುಲ್ನ ಕೆಲಸನೇ ಅದುಂಡು ನಾಡಿ ತೂಪುನವು ಒಂಜಿ ವೇಳೆ ಎಂಕಲ್ನ ಕುಲತಕುಲು ಆದಿತ್ತೆರಂದಿತ್ತಂದ ಶಾಂತವಾದ ಬುಡುಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಪಾವನಾದ ಬಾಬನ ಜೊತೆ ಇಲ್ಲಗು ಪಾಯರೆ ಈ ಪಂಚತತ್ವದ ಶರೀರದೊಟ್ಟಿಗೆ ಮಮತ್ವನು ಏರಬಲ್ಲಿ ಶರೀರನು ಬುಡುಪುನ ಪೋಡಿಗೆನು ಬುಡುಡು ಆಪುಂಡು ನೆನಪದ ಯಾತ್ರೆದ ಚಾರ್ಟನ್ನು ಮಸ್ತ್ ಬುದ್ಧಿವಂತಿಕೆ ಇರ್ದು ಬುದ್ಧಿ ಮಲ್ತೊನಡಾಪುಂಡು ಯೋಗ ಬಲರ್ದು ಆತ್ಮನು ಪಾವನಾದ ಮಲ್ತದು ಕರ್ಮಾತೀತಾದ ಈಶ್ವರ್ಯ ಲಾಟರ್ನು ಗೆಂದೊಡಾಪುಂಡು. ವರದಾನ ಸಿದ್ಧಿನ ಸ್ವೀಕಾರ ಮಲ್ಪನ ಬದಲು ಸಿದ್ಧಿದ ಪ್ರತ್ಯಕ್ಷ ಪ್ರಮಾಣ ತೊಜ್ಪಾವನಂಚಿನ ಶಕ್ತಿಶಾಲಿ ಆತ್ಮಭಾವ ಇತ್ತೆ ನಿಕ್ಲ ಮಾತೆನ ಸಿದ್ಧಿದ ಪ್ರತ್ಯಕ್ಷ ರೂಪ ತೋಜಿದು ಬರ್ಪುಂಡು ಒವ್ವೇ ಹಾಲಾತಿನ ಕಾರ್ಯ ಸಹ ನಿಖಲ್ನ ದೃಷ್ಟಿದು ನಿಖಲ್ನ ಸಹಯೋಗರ್ದು ಸಹಜವಾದ ಸರಿಯಾದ ಬುಡ್ಪುಂಡು ಒವ್ವೇ ಸಿದ್ಧಿದ ರೂಪಡು ನಿಖಲು ಪನ್ಪುಜರು ಹಾಂ ಇಂದು ಆದು ಬುಡ್ಪುಂಡು ಪಂಡು ಅಂಡ ನಿಖಲ್ನ ಗುರಿ ಸ್ವತಃ ಸಿದ್ಧಿ ಪ್ರಾಪ್ತಿ ಮಲ್ಪನವು ಅಪಗ ಪ್ರಜೆಕುಲು ಬೇಗ ಬೇಗ ತಯಾರಾಪೇರು ಮಾತ ಕಡೆರ್ದುಲ ಆದ್ಯತದು ನಿಖಲ್ನ ಕಡೆ ಬರ್ಪೇರು ಈ ಸಿದ್ಧಿದ ಪಾತ್ರ ಇತ್ತೆ ನಡಪುಂಡು ಅಂಡ ಸುರುಕು ಈತು ಶಕ್ತಿಶಾಲಿಯಾದ ಸಿದ್ಧಿನ ಸ್ವೀಕಾರ ಮಲ್ಪೊರ್ಚಿ ಅಪಗ ಪ್ರತ್ಯಕ್ಷ ಆದುಪೇರು. ಸ್ಲೋಗನ್ ಅವ್ಯಕ್ತ ಸ್ಥಿತಿ ಸ್ಥಿತಾಲೆ ಮಿಲನ ಆಚರಣೆ ಮಲ್ಪಲೆ ಅಪಗ ವರದಾನದ ಭಂಡಾರ ದೇತನುಂಡು. ಅಚ್ಚ ಓಂ ಶಾಂತಿ.